ತೀರ್ಥ ಆನಾವತಾರ ಸೊಂಟೊರ್ದು ಮಿತ್ತು ಪೊಣ್ಣಾವತಾರ ಬಾಯಿಡು ಮಧುಮಾಂಸ ಕೆಕ್ಕಿಲ್ಡು ರುಂಡಮಾಲೆ ಆಳುದ್ದ ಜಡೆ ಗೇಣುದ್ದ ಮಿರೆ ನಾಲ್ಕೈಟು ನಲ್ಪತ್ರಡ್ಡಾಯುಧನು ಪಡೆಯೊಂದು ಬತ್ತಿನಂಚಿತ್ತನ ಚಿತ್ತ ಬಲತ ಮಿರಿಟ ಅಮೃತ ದತ್ತ ಮಿರಿಟ ವಿಷ ಬಲತ ಮರ್ಗಿಲ್ಡು ಬಳಿಯ ಸಂಕಮಾಲೆ ಎಡತ ಮರ್ಗಿಲ್ಡು ಕದಿಯ ಸಂಕಮಾಲೆ ಆಲಪಾಂಪು ನೂಲ ಕೈಸಾಂಗಡು ಭೂತಳಕು ಜತ್ತು ಬತ್ತಿನಂಚಿತ್ತನ ಮಾಮಲ್ಲ ಕಾರ್ಣಿಕದ ಚಿತ್ತ ದೈವ ಜುಮಾದಿ ಅಂಚಿತ್ತಿನ ಬೆತೆ ಸತ್ಯುಳು ಈ ಪುಣ್ಯ ನೆಲಟು ತನ್ಕುಲು ಕೊನೆ ಊರುದು ಇನಿವರೆ ಮುಟ್ಟ ತುಳುವ ನೆಲತು ನಮ್ಮೊಂದು ಬತ್ತಿನಂಚಿತ್ತಿನ ಭಕ್ತರೇನು ಮೋಕೆದೀದು ಕಾರ್ಣಿಕೊಡು ಕಾತೊಂದು ಬತ್ತೇರು ತಾಂಗಂಡ ತಮ್ಮಲೆ ಅದು ಪೆದ್ದುಂಡ ಅಪ್ಪೆ ಅದು ಮೋವದ ಜಕ್ಕೆಳ್ಳು ಕುಳ್ಳಾದ ಅಮೂರ್ತದ ಸಿರಿಮೆರೆ ಕೊಡ್ದು ನಮ್ಮನ ಕಾತೊಂದು ಬರ್ಪನಂಚಿತ್ತಿನ ಕಾರ್ಣಿಕದ ಚಿತ್ತೊಳ್ನ ಪುಣ್ಯ ನೆಲಕ್ಕೆ ಪೋಬೋಡು ಆ ನೆಲತ ಪೊಲಬುಲೆನ ನಮ್ಮ ತೆರಿಯೊಂದು ಜಗತ್ತಿಗೆ ಪಟ್ಟೊಡು ಪಂಡದು ನಮ್ಮ ಟಿ ವಿ ಕಟ್ಟಿನಂಚಿತ್ತನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವ ನಡೆ ಕಾರ್ಯಕ್ರಮ. ಆತ್ಮೀಯ ವೀಕ್ಷಕ ಬಂಧುಡೆ, ಇನಿತ ದಿನ ನಮ್ಮ ಬರಿ ವಿಶೇಷವಾದ ದೈವ ನಡೆ ಕಾರ್ಯಕ್ರಮಗೂ ಬತದುಂತಿನಂಚಿತ್ತನ ಜಾಗೆ ಕಾರ್ಕಳದ ಮೂಡುಬಿದಿರೆದ ಕೊಡಂಜದ ಕಲ್ಲದ ಕೈತಲದ ಬಾರಿ ವಿಶೇಷವಾಯಿನಂಚಿತ್ತನ ಸಾನ್ನಿಧ್ಯ ಆಲೊಟ್ಟು ಜುಮ್ರ ಜುಮಾ ದಿನ ಪಾತ್ರಿಲ್ನ ಪುಣ್ಯ ನೆಲಕ ಬೈದ ಅಂಚಿತ್ತಿನ ಪುಣ್ಯ ನೆಲಟ್ಟು ಐವೇರು ಕಾರಣಿಕರು ಮಮಲ್ಲ ಕಾರಣಿಕದ ದೈವದೇವರಿತ್ತಿನಂచెತ್ತಿನ ಈ ಪುಣ್ಯ ಸನ್ನಿಧಾನದ ಉಳೈ ನಮ್ಮ ಪೋಕ ಈ ಕ್ಷೇತ್ರದ ಮಹತ್ತ ಪೊಲಬುಲೆನ ಈ ನಮ್ಮ ಕಾರ್ಯಕ್ರಮದ ತೂಕ ಬಲೆ ಬಾರಿ ವಿಶೇಷವಾದ ಆಲೊಟ್ಟುದ ಪುಣ್ಯ ನಡೆಕ ನಮ್ಮ ಪೋಕ. ಬಂದುಳೆ ಮಾಮಲ್ಲ ಕಾರಣಿಕದ ಜುಮಾದಿ ಕುಂಬಲೆ ಚಾವಡಿನ ಕಡತದೆ ಮಾಯಿಪಾಡಿ ಅರಮನೆಡು ತನ್ನ ಕಾರ್ಣಿಕನು ತೊಜ್ಪಾದ ಅವಳು ಭಾರಿ ವಿಶೇಷವಾದ ಬಂದು ಕಟ್ಟಿಡು ಮಲ್ತನಂಚಿತ್ತನ ಆ ದೈವ ತನ್ನ ಕಾರ್ಣಿಕನು ತೊಜ್ಪಾದ ದುಂಬತ್ತ ದುಂಬತ್ತ ಬನ್ನಗ ಭಾರಿ ವಿಶೇಷವಾದ ಅವಳು ಕರ್ಮಲೆ ಚಾವಡಿಗೆ ಬತ್ತದೆ ಕರೆಪಿ ಕಂಜಿಗೆ ಅರೆಪಿ ಬಾಲೆಗೆ ಮಾಯದ ಬಾರ ಪಾಡ್ದು ತನ್ನ ಕಲೆನೆಲೆಯನ್ನು ತೊಜ್ಪಾವುಂಡು ಅಲ್ತಿರ್ದು ರಾಜ್ಯಗು ಜಪ್ಪುಡು ಪಂಡದ ದುಂಬತ್ತಿನಂಚಿತ್ತನ ಆ ಕಾರ್ಣಿಕದ ಶಕ್ತಿ ಪರಪಾದೆ ಕಲ್ಲಿಗೆ ಬರ್ಪುಂಡು ಅಲ್ತಿರ್ದು ಎತ್ತರದ ಗಿರಿಟುಂತೊಂದು 4 ಗ್ರಾಮನು ತೋಪುಂಡು ಸಂಪುಲ್ಲ ಜಾಗೆ ಒಂದು ವೈಪುಲ್ಲ ಸೀಮೆ ಒಂದು ನೀರುಗಳ ನಿರಳುಗಳ ಇನ ಇತ್ತಿನಂచెತ್ತನ ಈ ನೆಲಟ್ಟು ತಾನು ಕಾರ್ಣಿಕನು ಬೆನಡು ಪಂಡದು ಅವು ಕೊಡಂಜದ ಮೇಕಾರಿಗೆ ಬತ್ತದು ತಾನು ಕಾರ್ಣಿಕದ ತನ್ನ ಕಲೆನಿಲಿನ ತೊಚ್ಪಾಯರೆ ಬೋಡಾದು ತಾನು 4 ಗ್ರಾಮಡು ತನ್ನ ಅಸ್ತಿತ್ವನು ಪಡೆಯುಂಡು ತಾನು ಮನೆ ಮಂಚವನು ಪೂಪೂಜನೆಯನ್ನು ಪಡೆಯೊಂದು ಬರ್ಪುಂಡು ಅಂಚಿತ್ತಿನ ಕಾರ್ಣಿಕದ ದೈವ ಕೊಡಂಜ ಮೇಕಾರದ ದೃಷ್ಟಿದೀನಂಚಿತ್ತಿನ ಪುಣ್ಯ ನೆಲನೆ ಬಂಟ್ರಿಯಾಲ್ನ ಇಲ್ಲು ಇಡಕ್ಕೆ ಆಲೊಟ್ಟು ಮನತನ ಅಂದ ಪಣಪೇರು ಅಂಚಿತ್ತಿನ ಕಾರ್ಣಿಕದ ಈ ಸನ್ನಿಧಾನಡು ಇತ್ತಿನಂಚಿತ್ತನ ಬಂಟ್ರಿಯಾಲು ಆರು ಮೂಲತವಾದ ಆರಾಧನೆ ಮಲ್ತಂದು ಬತ್ತನಂಚಿತ್ತಿನ ಕಾರ್ಣಿಕದ ದೇವರೇರಿಕೆಂಡ ಭಗವಾನ್ ಆದಿನಾಥ ತೀರ್ಥಂಕರರು ಅಂಚನೆ ಮಹಾಲಕ್ಷ್ಮಿ ಅಂಚನೆ ನವಗ್ರಹಗಳೇನ ಆರಾಧನೆ ಮಲ್ತೊಂದು ಬತ್ತನಂಚಿತ್ತಿನ ಈ ನೆಲಟ್ಟು ಆ ದೈವಲು ಬತ್ತದ ಬಲತಕಾರ ಉಂಗುಷ್ಟ ಎಂಚ ಊರ್ದ ನೆತ್ತ ಪೊಲಬುಲೇನ ಪೂರ ತೆರಿಕ ಈ ಸಾನ್ನಿಧ್ಯೊಡಿತ್ತಿನಂಚಿತ್ತಿನ ಜುಮ್ರ ಜುಮಾದಿ ಆದಿಪ್ಪು ಅತ್ತಂಡ ಕುಕ್ಕಿನಂತಾಯ ಆದಿಪ್ಪು ಬೇತೆ ಬೇತೆ ಶಕ್ತಿಲು ಮೂಲಿತ್ತಿನ ಮಾತ ದೈವಲ್ನ ಪೊಲಬುಲೇನ ತೆರಿಯೋನುಗ ಈ ಕ್ಷೇತ್ರದ ಕರ್ತವ್ಯರಡ ನಮ್ಮ ಪಾತಿರ್ಗ ತನ್ಮುಖೇನ ಈ ಕ್ಷೇತ್ರದ ಅನುಗ್ರಹನ ನಮ್ಮ ಮಾತಿರ್ಲ ಪಡೆಕ ಬಲೆ ಸಾನ್ನಿಧ್ಯದ ಪೊರ್ಲು ಪೊಲಬುನ ತೆರೆಯೋನುಗ. ಬಂದುಳೆ ಸಾವಿರ ಸಾವಿರ ವರ್ಷ ಇತಿಹಾಸ ಎತ್ತಿನಂచెತ್ತನ ಕ್ಷೇತ್ರ ಭಕ್ತಿ ಇತ್ತಿನಲ್ಪ ಶಕ್ತಿಯಿಂದ ಪಣಪನಕ್ಕೆ ಈ ನೆಲನ ಸಾಕ್ಷಿ ನಮ್ಮ ಬೇತೆ ಬೇತೆ ರೀತಿದ ಆಡಂಬರುಡು ವೈಭವಡು ಕೆಲವು ರೀತಿಡು ದೈವದ ಸಾನ ಮುಂಡಿಗೆಲೇನು ಪೂರ ತೂಪ ಅಣ್ಣ ಮೂಲು ಭಾರಿ ಸರಳವಾದ ವಿರಳವಾದ ತಿಕ್ಕುನಂಚಿತ್ತನ ವ್ಯವಸ್ಥೆ ಒಂಜೇ ಮೊಂಡಿಗೆದ ಉಳಯಿನಂಕ್ ಬಾರಿ ಪ್ರಕೃತಿದ ಮಟ್ಟಿಲ್ಡ್ ವಿಶೇಷವಾದ ನಮ್ಮ ಐನು ಸತ್ಯುಳ್ನ ಸಾನ್ನಿಧ್ಯನ ತೂವೊಂದುಲ್ಲ. ಕೊಡಮಂದಾಯನ ಸಾನ್ನಿಧ್ಯ, ಕೊಕ್ಕಿನಂದಾಯನ ಸಾನ್ನಿಧ್ಯ, ಜುಮಾದಿನ ಸಾನ್ನಿಧ್ಯ, ಜುಂಬ್ರನ ಸಾನ್ನಿಧ್ಯ, ಐತೊಟ್ಟಿಗೆ ನಂಗೆ ಬಲತ ಮರ್ಗಿಲ್ಗೆ ಪೋಯಂದಂಡ ಲಕ್ಕೇಸಿರಿನ ಸಾನ್ನಿಧ್ಯ, ಉಲೈಡ್ ಪಟ್ಟದ ಪಂಜುರಿನ ಸಾನ್ನಿಧ್ಯ, ಐತೊಟ್ಟಿಗೆ ವಿಶೇಷವಾದ ಭಂಡಾರದ ಚಾವಡಿಯಾದ ಕುಕ್ಕಿನಂದಾಯನ ಪುಣ್ಯನೆಲ ಇಂಚಿತ್ತಿನ ಮಾಮಲ್ಲ ಕಾರ್ಣಿಕದ ಧರ್ಮಚಾವಡಿ ಭೋಜರಾಜ ಬಂಡ್ರಿಯಾಲು ಆರ್ನ ತನ್ನ ಮನೆತನದ ಒರಟು ಈತ ಮಾತ ಸತ್ಯುಳೆನ ಆರಾಧನೆ ಮಲ್ತೊಂದು ಬತ್ತಿನಿ ಮಾತ್ರ ತಂದೆ ವಿಶೇಷವಾದ ಜುಮ್ರ ಜುಮಾದಿಗೆ ಈ ಸಾನ್ನಿಧ್ಯದ ವ್ಯಕ್ತಿರ್ದು ವಿಶೇಷವಾದ ಮುಕ್ಕಲ್ದಿ ಸ್ಥಾನಲ ಪರಂಪರಾಗತವಾದ ಬತ್ತನವು ಈ ನೆಲತ ಬಾರಿ ವಿಶೇಷ ಅಂಚಿತ್ತಿನ ಪುಣ್ಯ ನೆಲತ ಬಾರಿ ಪೊರ್ಲಕಂಟದ ಚಾವಡಿದ ಬಾಮುಡಿತ್ತಿನಂಚಿತ್ತಿನ ಆ ಗುತ್ತುದ ಮುಕ್ಕಲ್ದೆಲೆನ ಅಂಚನೆ ಈ ಇಲ್ಲದ ಪ್ರಧಾನರೇನು ಪುರ ಪಾತ್ಯರ್ಪಗ ಬಲೆ ಚಾವಡದೊಲೆ ನಮ್ಮ ಪೊಕ್ಕ. ಬಂದುಳೆ ದೈವದ ಪಾತ್ರಿನಕುಲು ನಮ್ಮ ಬೇತೆ ಬೇತೆ ಸಮುದಾಯ ತುಪ್ಪ ಅಂಡ ಜೈನ ಮನತನದ ಬತ್ತಿನಂಚಿತ್ತನ ಪಾತ್ರೆಗೆ ಬಂಟ್ರಿಯಾಲ ಅಂದಲೆಪ್ಪೇರು ಅರಣ ಮುಕ್ಕಲ್ದೆಲ್ಲ ಅಂದಲೆಪ್ಪೇರು ಅಂಚಿತ್ತಿನ ಪದ್ಮರಾಜ ಬಂಟ್ರಿಯಾಲ ನಮ್ಮೊಟ್ಟಿಗುಳ್ಳೇರು. ಈ ಕ್ಷೇತ್ರದ ಬಗೆಟ್ಟು ಈ ಕ್ಷೇತ್ರದ ಪರಂಪರಾಗತವಾದ ವಂಶಪಾರಂಪರ್ಯದ ಬತ್ತನಂಚಿತ್ತಿನ ಅರ್ಚಕ ಸ್ಥಾನದೊಟ್ಟಿಗೆ ಪೌರೋಹಿತ್ಯದೊಟ್ಟಿಗೆ ಬರೀ ವಿಶೇಷವಾದ ದೈವಳ್ನ ಆ ಪ್ರತಿಮಾನಚ್ಚಿಡುಗುಂತು ನಂಚಿತ್ತಿನ ಒಂಜಿ ಮುಕ್ಕಲ್ದಿ ಸ್ಥಾನವಲ್ಲ ತಾನು ಭಾರಿ ಪೊರ್ಲುಡು ನಡಪ ಒಂದು ಬರಂದುಳ್ಳೇರು. ಆತ ಮಾತ್ರ ತಂದೆ ಇಡೀ ಸುತ್ತು ನಾಲೂರುಗಳ ಪದ್ಮರಾಜ ಜೈನರು ಬಂಡ ಭಾರಿ ಪ್ರೀತಿ ಪದ್ಮರಾಜ ಬಂಟ್ರಿಯಲ್ಡ ವಿಶೇಷವಾಗಿ ನಂಚಿತ್ತಿನ ಒಂಜಿ ಗೌರವ. ನಮ್ಮ ಮುರಣದ ದಿನ ಭಾರಿ ವಿಶೇಷವಾದ ಕೊಂಪದಾವು ಗುತ್ತುಗು ಪೋಯ ಪಾರುಪಡಿಲು ಬೂರ್ದಿನಂಚಿತ್ತಿನ ಆ ಕೊಂಪದಾವು ಗುತ್ತುದ ಧರ್ಮದೈವಳು ಲಕುದುಂತಿನಿ ಏರೆಡ್ದಂದು ಆ ಗುತ್ತುದಕ್ಕಲು ಪಣ್ಪನೆ ಅವು ಎಂಕಲ್ ನಡೆ ಪದ್ಮರಾಜ ಬಂಟ್ರಿಯಲ್ ಬತ್ತಿ ಬೊಕ್ಕೋ ಈ ಕ್ಷೇತ್ರ ವೃದ್ಧಿ ಆಂಡ ಪಣಪನಂಚಿತ್ತಿನ ಸಂತೃಪ್ತ ಭಾವದ ಒಂಜಿ ಮನಪೂರ್ವಕವಾಯಿನಂಚಿತ್ತ ನುಡಿಪುರ್ಪೊಲೆನ ಕೇಣಬ ಈ ಮಣ್ಣದ ಸತ್ಯುಳ್ನ ಕಾರ್ಣಿಕಲಂದು ಆರ್ನ ವಂಶದ ಹಿರಿಯರ್ನ ಕಾರ್ಣಿಕಲಂದು ಆರ್ನ ನಿಷ್ಠೆಲಂದು ಅಂಚಿತ್ತಿನ ಪದ್ಮರಾಜ ಬಂಟ್ರಿಯಲ್ಡ ನಮ್ಮ ಪಾತ್ರೆಗ. ಆತ್ಮೀಯ ಪದ್ಮರಾಜ ಬಂಟ್ರಿಯಲ್ಲ ಭಾರಿ ಪ್ರಾಚೀನವಾಯಿನಂಚಿತ್ತನ ಕ್ಷೇತ್ರ ಆ ದೈವಳೇನು ಭಾರಿ ಸರಳವಾದ ಭಾರಿ ವಿರಳವಾದ ನಂಬೊಂದು ಬೈದಾರೆ ನೆತ್ತ ಪಿರವುದ ಪರಂಪರೆದ ಹಿನ್ನೆಲೆದಾದ ಈ ನೆಲಕ್ಕೆ ದೈವ ಬತ್ತದ ತೊಚ್ಪಯನಂಚಿತ್ತನ ಬೆಂದಿನಂಚಿತ್ತನ ಕಾರಣಿಕದಾದ ಒಂದೇ ನಮ್ಮ ವೀಕ್ಷಕ ಬಂಧುಗಳಿಗೆ ತೆರಿಪವು. ಆವಡ ಜಗತ್ತನ್ನು ಕಾತೊಂದು ಬತ್ತಿನಂಚಿನ ಆದಿಮಾಯ ಆದಿಶಕ್ತಿ ಜಗನ್ಮಾತೆಯನ್ನು ವಂದನಿಸೊಂದು ಮಹಾಗಣಪತಿ ದೇವರನ್ನು ವಂದನೆ ಮಲ್ತೊಂದು ಜೈನ ಧರ್ಮದ ಆ ಪರಂಪರೆಯ ಆರಾಧನೆ ಮಲ್ತನಂಚಿನ ಜಿನೇಶ್ವರ ತೀರ್ಥಂಕರ್ಲ ಅಂಚಿನ ಪದ್ಮಾವತಿ ಅಮ್ಮನೋಡು ಜ್ವಾಲಾಮಾಲಿನ ವಂದನೆ ಮಲ್ತೊಂದು ತುಳುನಾಡದ ಪರಶುರಾಮ ಸೃಷ್ಟಿಡು ಧರ್ಮದೈವಲು ಪನ್ಪನಂಚಿನ ಕಲೆಕಾರಣಿಕ ಮೆರೆಪಾವನಂಚಿನ ಶಕ್ತಿಲು ಪಂಡ ಅನಾದಿಪೂರ್ವ ಕಾಲಡು ಐವೇರು ಸತ್ಯಲು ಧರ್ಮದೇವತೆಲು ಪನ್ಪನಂಚಿನ ರಾಜ್ಯದ ಕೊಡಿಯಡಿಟ್ಟಿತ್ತನಂಚಿನ ಸತ್ಯಲು ಅಂಚಿತ್ತನ ಪೊರ್ತುಗು ನಮ್ಮ ಅನಾದಿಪೂರ್ವ ಕಾಲಡು ಹಿರಿಯಾಕಲನು ಬಂಡ್ಯಾಳನ ವಂಶಡು ಪರಂಪರೆಡು ಆರಾಧನೆ ಮಲ್ತನಂಚಿನ ದೈವ ಕುಂಬ್ಳೆ ಚಾವಡಿ ಪನ್ಪುನ ಮಾಯಿಪಾಡಿ ಅರಮನೆಗೆ ಸೀಮಿತವಾಯಿನಂಚಿನ ಕುಂಬ್ಳೆ ಚಾವಡಿ ಕೋಟೆ ಕುಂಬ್ಳೆ ಚಾವಡಿ ಧೂಮಾವತಿ ಪನ್ಪುನ ದೈವ ಅಂಚಿತ್ತನ ದೈವ ಕುಂಬ್ಳೆ ಚಾವಡಿದ ಕಟ್ಲೆನ ಪಡೆವೊಂದು ಅಲ್ಪ ಕುಂಬ್ಳೆ ಚಾವಡಿ ಬುಡೊಂದು ಕುಂಬ್ಳೆ ಚಾವಡಿ ಆಯರನಂದನ ಏರನಂದನ ಪನ್ಪುಡು ಏರನಂದನ ಬುಡ್ದು ಬಂಟಾಲಪೇಟೆ ಪಂಟಾಲಪೇಟೆಡು ವೆಂಕಟರಮಣ ದೇವರನ ಸನ್ನಿಧಾನಡು ಆರಾಧನೆ ಮಲ್ಪನಂಚಿನ ಆ ಬಾಲಿಗೆರು ವಂಶ ಅಲ್ಪ ಆರಾಧನೆ ಮಲ್ತು ಅಶ್ವತ್ಥ ಮರತ ಪ್ರದಕ್ಷಿಣ ಬರ್ಪನಂಚಿನ ಸಮಯಡು ಕುಂಬ್ಳೆ ಚಾವಡಿತ್ತನಂಚಿನ ಶಕ್ತಿನ ಆಹ್ವಾನ ಮಲ್ತನಂಚಿನ ಒಂದು ಚೊಂಬುದ ಪಾತ್ರುಡು ಕುಂಬ್ಳೆ ಚಾವಡ್ದ ಜುಮ್ರಜುಮಾದಿ ಚೊಂಬುದ ಪಾತ್ರುಡು ನೇತ್ರಾವತಿ ನದಿ ಪರತದ ಕಡಲಗ ಬೊಪ್ಪನಂಚಿನ ಕಡಲದ ಉದ್ಭವಾದ ಮಿತ್ತು ಭಾಗವು ಬರ್ಪನಂಚಿನ ದೃಶ್ಯನ ತೋದು ಬಾಲಿಗೆರೆಗದ ಅನ್ನ ವಿಶೇಷ ಶಕ್ತಿ ತೋಜಿನ ಇಂಚಿನ ಒಂಜಿ ಈ ಚೊಂಬುದ ಪಾತ್ರಡು ಇಂಚಿನ ಒಂಜಿ ಶಕ್ತಿ ಉಂಡು ಪನ್ಪನಂಚಿನ ಗೋಚರ ಬತ್ತದು ಆರು ತನ್ನ ಪ್ರದಕ್ಷಿಣ ಬನ್ನಗ ಅಶ್ವತ್ಥ ವೀರನ ನೀರಿಗೆ ಪಾರಬೀರು ಆ ನೀರಿಗೆ ಪಾರದನಗ ಆ ಅಶ್ವತ್ಥರ ಆ ಚೊಂಬುದ ಪಾತ್ರದ ಸಾನ್ನಿಧ್ಯಗೂ ಬಪ್ಪುಣು ಚೊಂಬುದ ಪಾತ್ರ ತನ್ನ ಆ ನೇತ್ರಾವತಿ ನದಿತ ಕಿನಾರು ಕರೆಕ್ ಬರ್ಪುಣು ಅಲ್ಪ ಚೊಂಬುದ ಪಾತ್ರನ ದೆತ್ತದು ಐಟ್ ಶಕ್ತಿಗೆ ಆ ಗೋಚರ ಆಪುಂಡರಿಗೆ ಆ ಗೋಚರ ಶಕ್ತಿನ ಆ ಚೊಂಬುದ ಪಾತ್ರನ ಬಿರ್ಮಾನ ಬೈದೆ ಪನ್ಪುಣಾಯನ ಕೈಟು ಕೊರ್ಪಿರ ಬಿರ್ಮಾನ ಬೈದೆ ಅಲ್ಪದ ಆ ಬಂಟಾಳ ಪೇಟೆಡು ವೆಂಕಟರಮಣ ದೇವರನ ಸನ್ನಿಧಾನೊಡ್ದು ಆಯೆ ಆಗ ಪ್ರಕಾರವಾದ ಬಂಟಾಳಪೇಟೆ ಪೊನ್ನಂಬಿಲ ಚಡವು ಪಿಲಿಮಗೆರೆ ಬೈಲು ಪನ್ಪುಂಡು ಪಿಲಿಮಗೆರೆ ಬೈಲಿಡ್ದು ದಂಡದ ಗೋಳಿ ಬರ್ಪೆ ಬೊಳ್ಳಿ ದಂಡೆ ಕಂಚಿ ದಂಡೆ ಬಂಗಾರ ದಂಡೆ ಪನ್ಪುಂಡು ಅಲ್ಪ ದಂಡದ ಗೋಳಿದ ಸಾನ್ನಿಧ್ಯ ಬಡ್ದು ಆ ಆಗಮ ಪ್ರಕಾರವಾದ ಕುಂಬಳೆದ ಆ ಒಂಜಿ ಕಟ್ಟೆ ಇಪ್ಪುಂಡು ಬಿರ್ಮಾನೆ ಕುಲುನಂಚಿನ ಕಟ್ಟೆಡ ಆಯ್ ಕುಳುದುಪ್ಪು ಆ ಕುಳುದಿನಲ್ಪನಂಚಿನ ಪೊರ್ತುಡು ಐಕೆ ಬಿರ್ಮಾನ ಕಟ್ಟೆ ಪನ್ಪುನ ಪುದರ್ ಬರ್ಪುಂಡು ಬಿರ್ಮಾನ ಕಟ್ಟೆದ ಚೊಂಬುದ ಪಾತ್ರ ಅಲ್ಪ ದೀದು ತನ್ನ ವೃತ್ತಿ ವ್ಯಾವಹಾರಿಕ ಕಾರ್ಯಭಾಗ ಮಲ್ತೊಂದಿಪ್ಪು ಅಂಚಿತ್ರನ ಪೊರ್ತು ಆ ಕಾರ್ಯಭಾಗಡು ಮಲ್ತೊಂದಿಪ್ಪುನಂಚಿನ ಸಮಯ ಸಂದರ್ಭ ಅನಗ ಆ ದಾನ್ನ ಜೀವನಗೊಂಜಿ ಗಂಡಾಂತರ ಬರ್ಪುನಂಚಿನ ಸಮಯಡು ಆ ಅಪಘಾತ ಆದ ಪೋಪಿ ಅಪಘಾತ ಆದ ಪೋತಿಪ್ಪನಗ ಬಾಲಿಗೆರೆ ಗೋಚರ ಆಪುಂಡು ಈ ಒಂಜಿ ಇಂಚಿತನ ಚೊಂಬುದ ಕಡ್ಡೆಯನ್ನು ಕೊರ್ದುಳ್ಳ ಆ ದಾದಾಂಡ ಇತ್ತ ವಿಚಾರ ಪನ್ಪುನ ಮಾಯಾಯರೆ ಗೋಚರ ಕೊರ್ಪುಂಡು ಅಲ್ಪ ಆ ಗೋಚರ ಪ್ರಕಾರವಾದ ಆ ತೆರಿಯೊಂದು ಬಿರ್ಮಾನ ಕಟ್ಟೆದ ಸಾನ್ನಿಧ್ಯ ಬರ್ಪೇರು ಬಿರ್ಮಾನ ಕಟ್ಟೆಡು ಚಿಂತನೆ ಮಲ್ಪುನಂಚಿನ ಸಮಯ ಸಂದರ್ಭ ಆ ಬಿರ್ಮಾನ ಬೈದೆ ಅಡಿಯಾರವ್ ಗೆಲ್ಡು ಆಯ್ ಜೀವ ಆಯನ ಇಪ್ಪುಂಡು ಐನು ದರ್ಬೆದ ಕಡ್ಡಿಡು ಆರ್ನ ತಂತ್ರದ ಪ್ರಕಾರವಾದ ದರ್ಬೆದ ಕಡ್ಡಿಡು ಆ ಮರಣ ಬಾಲಿಗೆ ಆ ಬಿರ್ಮಾನ ಬೈದೆ ಬಿರ್ಮಾನ ಬೈದನು ಜೋಪ ಮಲ್ಪೇರು ಜೋಪ ಮಲ್ಪನಾಗ ಅರಿಗೆ ಮರಣ ಬಾಲಿಗೇರು ಪನ್ಪುನ ಆ ನಾಮಕರಣ ಆಪುಂಡು ಮರಣ ಬಾಲಿಗೇರು ಪನ್ಪುನಂಚ ನಾಮಕರಣ ಆಯಕ ಆ ಬಾಲಿಗೇರನ ವಂಶಡು ಆ ಜುಮ್ರ ಜುಮಾದಿನ ಆರಾಧನೆ ಮಲ್ಪುಂಡು ಅಂಚಿತ್ತನ ಪೊರ್ತುಗು ಏಣೂರ್ದ ಅಜಿಲಸೀಮ ಅರಸುಲು ದಂಡಡು ಪೋಪುನಂಚಿನ ಸಮಯ ಸಂದುಡು ಆರ್ನ ಕಟ್ಟಿನಂಚಿನ ಪೇಟ ಆ ಒಂಜಿ ಬೆದರದ ಪುಂಡೆಲ್ಡು ಪನ್ಪುಣ ಆ ಬೆದರದ ಪುಂಡೆಲ್ಡವು ತಿಕೊಂದಿಪ್ಪುಂಡು ಆ ಪೊರ್ತುಗು ಐತ್ತ ಆರ್ನ ವಿದ್ದೋಗು ಪೋಯಿನಂಚಿನ ಮೂಲ್ಕಿದ ಸೀಮೆರ್ದು ವಿದ್ದೋಗು ಪೋದು ಯಾನ್ ಗೆಂದದ ಬತ್ತೆಂಡ ನೆತ್ತ ಒಂಜಿ ದೈವದ ಇಂಚಿನ ಒಂಜಿ ವಿಚಾರ ತೀರಿಯೋನ್ ಪನ್ಪುನಂಚ ವಿಚಾರ ಮನ್ಪೇರು ಅಂಚಿತ್ತನ ಪೊರ್ತು ಮೂಲ್ಕಿ ಸೀಮೆರ್ದು ಆರ್ ಪಿರಪ್ಪ ಬನ್ನಗ ಆರ್ನ ಕಿರೀಟ ರಾಜ್ಯ ಕಿರೀಟ ಬೆದ್ರ ಪುಂಡೆಲ್ಡವು ಇಪ್ಪುಂಡು ಆ ಬೆದ್ರ ಪುಂಡೆಲ್ಡು ಇಪ್ಪುನಗ ಊರುನು ಲೆಪ್ಪುವೇರು ಅಲ್ಪ ಅಸ್ರಾಣೆರ ತಂತ್ರದಾರ ಲೆತ್ತದ ಸಾರಿ ಪಾಡ್ಬೇರು ಸಾರಿ ಹಿಡ್ಕೊರ್ಪುಂಡು ಇಂಚಿನ ಒಂಜಿ ಮಾಯಾ ಪನ್ಪಿನಂಜಿನ ಶಕ್ತಿ ಬತ್ತಿಪ್ಪುಂಡು ಆ ಮಾಯಾ ಶಕ್ತಿನ ನಿಕ್ಕಲು ಆರಾಧನೆ ಮಲ್ಪುಡು ಪನ್ಪುಂಡು ಅಲ್ಪ ಆ ಬಾಲಿಗೆರನ ಅಂಚಿನ ರಾಜ್ಯದ ನಾಲೆಡ್ಮ ಪತ್ತ ಪದ್ನಾಜಿ ಗುತ್ತು ಪನ್ಪಿನ ಕಟ್ಲೆನ ಲೆತ್ತದ ಅಲ್ಪ ಆ ಅರಸುಲು ಪ್ರಶ್ನೆಡು ನಿರ್ಣಯ ಮಲ್ತದ ಉತ್ತರಂಬೊಳಿ ಪದ್ನಾಜಿ ಬಿಡಿಯರಿ ಉತ್ತರಂಬೊಳಿ ದೈವಗು ಮಾಡ ದೈವಗು ಧರ್ಮಚಾವಡಿ ಪನ್ಪಂಜನ ಕಟ್ಟದ ಕೊರ್ಪೇರು ಅಲ್ಪ ಜುಮ್ರ ಜುಮಾದಿನ ಆರಾಧನೆ ಮಲ್ಪರ ಬಾಲಿಗೆರೆಗೆ ಒಪ್ಪಿಸಾದ ಕೊರ್ಪೇರು ಐದು ಬೊಕ್ಕ ಕರ್ಮಲೆಡು ವರ್ಷ ಪದ್ರಾಡು ತಿಂಗಳ ಸಂಕ್ರಾಂತಿ ಅಂಚೆನೆ ಆಗಮ ಪ್ರಕಾರ ನೇಮ ನೀರಿ ನಡತೊಂದುಂಡು ಅಲ್ಪದ ಪೊರ್ತುಗು ಕೊರಂಜದ ಊರ್ದ ಪನ್ಪನಂಜನ ಹಲೆಬಟ್ಟಿ ಬರ್ಕೆದ ಒಂಜಿ ಹಿರಿಯ ವಂಶ ಕರ್ಮಲೆಗೆ ಬೋದಿಪ್ಪು ಕರ್ಮಲೆಗೆ ಬೋದಿಪ್ಪನ ದೈವಕ್ಕೆ ಜುಮಾದಿಕೆಂಡು ಯಾನ್ ನಿನ್ನ ಭಕ್ತಿಗೆ ನಿನ್ನ ಮೆಚ್ಚುದು ನಿನ್ನ ಊರುಗು ಬರ್ಪ ಪನ್ಪನಂಚಿನ ಒಂಜಿ ಪಾತ್ರೆ ಕೊರ್ಪೆ ಅಲ್ಪ ಕೊರ್ಪಿನ ಬೂಲಿಯಡು ದೈವ ಜುಂಬ್ರ ಜುಮಾದಿ ಆಯನ ಒಲಿಮೆಗೆ ಆ ಕೊರಂಜನುದ್ದಾಲ ಹಲೆಬಟ್ಟಿ ಬರ್ಕದ ವ್ಯಕ್ತಿದ ಬೆರಿಯ ಆ ದೈವ ಒಂಜಿ ಏರುಕೊಣಾರ ಬರ್ಪೆ ಆ ಏರುತ್ತ ಬಿರಾಡ್ದ ದೈವ ಜುಂಬ್ರ ಜುಮಾದಿ ಬರ್ಪುಂಡು. ಐದು ಬೊಕ್ಕ ಕುಂಬಳೆ ಚ ಕರ್ಮಲ ಚಾವಡಿ ಬುಂಡ ಎಲಿಯ ನಾಲೂರು ಉರುಪೆಲು ಪಾದ ಮಾರೂರ ಬೈಲು ಬಂಟಾಳ ತಾವು ಪನ್ಪುಂಡು ಬಂಟಾಳ ತಾವು ಬೊಕ್ಕ ಹಿಬಾರಿ ತಾವು ಹಿಬಾರಿ ತಾವು ಬೊಕ್ಕ ಹಿದ್ಯಾವು ಪರರಿ ಪನ್ಪೇರು ಹಿದ್ಯಾವು ಪರರಿದ ಬೊಕ್ಕ ಹಲೆಬಟ್ಟಿ ಬರ್ಕೆ ಹಲೆಬಟ್ಟಿ ಬರ್ಕ ಬೊಕ್ಕ ಕೊಣಜದ ಕಲ್ಲು ಪನ್ಪುಂಡು ಕೊಣಾಜ ಕಲ್ಲು ಪಂಡ ಅರ್ಥನೆಕ್ಕ ಋಷಭೇಶ್ವರ ಗಿರಿ ಪನ್ಪೇರು ಸಂಸ್ಕೃತಡು ಋಷಭೇಶ್ವರ ಗಿರಿ ಪಂಡ ಸತ್ತ ಋಷಿಕಲಕಲು ಅಲ್ಪ ಆರಾಧನೆ ಮಲ್ತನಂಚಿನ ಶಿವ ಸಾನ್ನಿಧ್ಯಲ ಉಂಡು ದೇವಿ ಸಾನ್ನಿಧ್ಯಲ ಕೊಣಜ ಕಲ್ಲು ಭದ್ರಕಾಳಿ ಪನ್ಪುನ ಶಕ್ತಿಲ ಉಂಡು ಆ ಭದ್ರಕಾಳಿ ಆ ಕೊಣಜದ ಕಲ್ಲಿಡದೆ ಪುರಲ್ಲು ಪನ್ಪುನ ಕ್ಷೇತ್ರ ಪೋದು ಅಲ್ಪ ಪುರಳ್ಳದ ಆ ರಾಜೆ ತನ್ನ ಜೀವನಡು ಕೆಲವು ಕಷ್ಟವನ್ನು ಅನುಭವಿಸುತ್ತಿದೆ ಆತನ ಅಂಚಿದ ಪಡೆದು ಕೊಣಜದ ಕಲ್ಲಡ ಬತ್ತು ತಪಸ್ಸು ಮಲ್ತಿಪ್ಪೆ ತಪಸ್ಸು ಮಲ್ಪನಾಗ ಆ ಭದ್ರಕಾಳಿ ದೇವಿ ಪ್ರಸನ್ನ ಆಪುಂಡು ಆ ಪ್ರಸನ್ನ ಆದ ನಿನ್ನ ಊರುನು ಪ್ರಸನ್ನ ಕುಡ ತಿಕ್ಕಂಡ ಈ ಏನನ್ನು ಈ ರೂಪೋಡಿ ಆರಾಧನೆ ಮಲ್ಪುಲ ಪನ್ಪೆ ಅಲ್ಪ ಪೊಳಲ್ದ ಉರುಡು ಮಣ್ಣದ ಮೂರ್ತಿ ಪ್ರತಿಮೆ ಮಲ್ತದು ರಾಜ ಕಿರೀಟವನ್ನು ದೀದು ಅಲ್ಪ ರಾಜರಾಜೇಶ್ವರಿ ಪನ್ಪುನ ಪುದರ್ ಪಂಡದು ಆ ಭದ್ರಕಾಳಿಲ ರಾಜರಾಜೇಶ್ವರಿಲ ಗಣಪತಿಯನ್ನ ಸುಬ್ರಹ್ಮಣ್ಯನ್ನ ಮಣ್ಣದ ರೂಪೋಡು ಮಲ್ತ ಆರಾಧನೆ ಮಲ್ಪಿರು ಅಂಚಿತ್ತನ ಪೊರ್ತುಗು ಪರಪಾದ ಪನ್ಪನಂಚಿನ ಆ ಸಾನ್ನಿಧ್ಯೋಡು ಹಲೆಬಟ್ಟಿ ಬರ್ಕೆದ ಹಿರಿಯ ಮಾನವಾದಿತ್ತನ ವ್ಯಕ್ತಿ ಹಲೆಬಟ್ಟಿ ಬರ್ಕೆಡು ಅಲ್ಪ ಬುಡ್ದು ಆಯನ ಒಂಜಿ ಆಯನ ಪರಪಾದ ಕಲ್ಲು ಪನ್ಪನ ಅತಿ ಶಿಖರವಾಯನ ಎತ್ತರವಾಯನ ಪವಿತ್ರ ಸಾನ್ನಿಧ್ಯೋಡು ಕಲ್ಲನ ಗುರ್ದು ಕಲ್ಲ ಮಂಚಾವು ಪನ್ಪನ ನಿರ್ಮಾಣ ಮಲ್ತದು ಆನಿದ ಕಲ್ಲಡು ದೈವ ಜುಂಬ್ರ ಜುಮಾದಿನ ಪರಪಾದ ಕಲ್ಲಡು ಆರಾಧನೆ ಮಲ್ಪೇರು ಪರಪಾದ ಕಲ್ಲಡು ದೈವ ಹಲೆಬಟ್ಟಿ ಬರ್ಕೆದ ಹಿರಿಯ ಆರಾಧನೆ ಮಲ್ತನ ಶಕ್ತಿ ಮಾಗನೆಡು ಏನ್ ಮೆರವಡು ರಾಜ್ಯದ ಕಟ್ಟನ್ನು ಪಡೆಯುಡು ಪನ್ಪನ ಉದ್ದೇಶ ಅನಗ ಕೊನ್ನಾರು ಮಾಗನ ಸೀಮೆ ಸಮಸ್ಥಾನಗು ಪುಗ್ಗುದು ಅಲ್ಪ ಸಮಸ್ಥಾನೋಡು ದೈವ ಅಲ್ಪ ಬೋದು ನೆಲ ಆಪುಂಡು ಅಲ್ಪ ಮಾಗಣದ ದೇವರಾದಿತ್ತನಂಜಿನ ಸೋಮನತೇಶ್ವರ ದೇವರಿಪ್ಪೇರು ಸೋಮನತೇಶ್ವರ ದೇವರನ ಬಲಭಾಗಡು ಅಲ್ಪ ನೆಲಾದ ಜುಮ್ರ ಜುಮಾದಿಪೋದು ಅಲ್ಪ ಕುಕ್ಕಿನಂದಾಯ ಪನ್ಪನ ನಾಮಕರಣ ಪಡೆಯೊಂದು ಅಲ್ಪ ನೆಲ ಆಪುಂಡು ಐದು ಬಕ ಗ್ರಾಮಡು ನಾಲೆಣ್ಮ ಪತ್ತು ಗುತ್ತು ಪನ್ಪನ ನಿರ್ಮಾಣ ಮಲ್ಪುಂಡು ಆ ನಾಲು ಗುತ್ತುನು ಲೆತ್ತದು ನಾಲು ಬರ್ಕೆನು ಲೆತ್ತದು ಅಂಚಿನ ಊರ್ದ ಒಂಜಿ ಕೊಂಜ ಮೇಕಾರು ಪಂಡ ಅಲ್ಪ ಕೈಕಂಜಿ ಮೇಪುನಂಚಿನ ಒಂಜಿ ಪಡುಪು ಇಪ್ಪುಂಡು ಐಕ್ ಮೇವು ಕಾರು ಪನ್ಪೇರು ಮೇವು ಕಾರದ ಮರಟ್ಟು ಒಂಜಿ ಕುಕ್ಕುದ ಮರ ತೈ ನೆಲೆ ಇಪ್ಪುಂಡು ಕುಕ್ಕುದ ಮರ ಇತ್ತನಂಚಿನ ನೆಲೆಟ್ಟು ಆರಾಧನೆ ಮಲ್ತನ ಜುಮ್ರ ಜುಮಾದಿ ಶಕ್ತಿ ಕುಕ್ಕಿನಂದಾಯ ನಾಮಕರಣ ಆಪುಂಡು ಕೊನ್ನಾರು ಮಾಗನದ ಸೀಮೆದ ಅಧಿಕಾರ ರಾಜನ್ ದೈವ ಕುಕ್ಕಿನಂದಾಯ ಪನ್ಪುಂಡು. ಕುಕ್ಕಿನಂದಾಯ ದೈವಾಲ್ಪ ನೆಲ ಅದು ವರ್ಷ 16 ತಿಂಗಳ ಸಂಕ್ರಾಂತಿ ಕಟ್ಲೆ ಅಂಚನೆ ಸೋಣದ ಕೊಲ ಐದು ದೊಂಪದ ಬಲಿ ಪರ್ಬದ ಕಟ್ಲೆ ನೇಮ ಬಲಿ ಐದು ಬಕ ವರ್ಷ ಕಾಲದ ಐಂದಿಂತ ಉಚ್ಚಯ ಪನ್ಪುಂಡು ಅಂಚನೆ ಕುಕ್ಕಿನಂದಾಗಲ ಕೊಡಮಂದಾಗಲ ಜತೆ ದೈವಾದಿಪ್ಪುಂಡು ಮುಲ್ಪ ಒಂಜಿ ನೇಮ ದೊಂಪದ ಬಲಿ ಆನಗ ಜತೆ ಟಾಪನಂಚ ಸಂಪ್ರದಾಯ ಕುಕ್ಕಿನಂದಾಯ ಪೆರಂಜ ಹರಾರಿದ ಕಟ್ಲೆ ಪೆರಂಜ ರಾಜ್ಯ ಕೊಡಮಂದಾಯ ಪನ್ಪುಂಡು ಕೊಡಮಂದಾಯಲ ಕುಕ್ಕಿನಂದಾಯಲ ಕೊಡ್ನಾರು ಮಾಗನಿದ ಅಧಿಕಾರ ರಾಜನ್ ದೈವಾದ ಮೆರೆದು ಬರ್ಪೆನು ಅಂಚಿತ್ತನ ಬೊರ್ತುಗು ಬಂಡ್ರಾಲ್ ಪನ್ಪುನಂಚಿನ ಪೂರ ಹಿರಿಯ ಆಕಲ್ನ ಕಾಲಡು ಈ ದೈವದ ಪಾತ್ರಿ ಪನ್ಪುನಂಚಿನ ಕೊಡಂಜ ಗ್ರಾಮಡು ಜೈನ ವಂಶದ ಆರ ಅನಾದಿಡ್ದು ಆ ಗುತ್ತುಲೈಪುನು ಅಂಚನೆ ಧರ್ಮ ದೈವದ ಚಾಕ್ರಿ ಮಲ್ಪುನಂಚಿನ ನಮ್ಮ ದೈವ ಪಾತ್ರೆಲಾದಿಪ್ಪೇನು ಬಂಡ್ರಾಲೆಗೆ ಗೋಚರ ಬತ್ತ ದುಂಬುದಕಲು ಆವೇಶ ರೂಪುಡು ಆ ಆವೇಶೋಡು ನಾಲ್ಕು ಗುತ್ತುಗು ಜಪ್ಪನಂಚಿನ ಸಂಪ್ರದಾಯ ಇತ್ತು ಗುತ್ತು ಗುತ್ತುಗು ಅಂಚಿತ್ತನ ಗುತ್ತು ಗುತ್ತು ಜತ್ತದ ಗುತ್ತು ಗುತ್ತು ಒಂದು ಮಲ್ತದ ಹಲೆ ಬಟ್ಟೆ ಅಲ್ಲಿ ಬಟ್ಟೆ ಮೇ ಕೊಡಂಜ ಮೇಕಾರ್ದ ಮುಡಾಯಿ ಬಾಗುಡು ಒಂದು ಅರ್ಥ ನಮ್ಮ ಗೋಳಿದ ಮರ ಇಪ್ಪುಂಡು ಗೋಳಿದ ಅಲ್ಪ ಕೂಡುದು ಕೂಟ ಪನ್ಪೆರಿಕ ಕೂಟ ಲೆತ್ತದು ಐದು ಬಕ್ಕ ಊರ್ದ ಕಟ್ಲೆ ನಿಯಮನು ಪೂರ ಅನುಷ್ಠಾನ ಮಲ್ತುಕೊಡು ನಾಲ್ಕು ಗುತ್ತು ಅರಮನೆ ನಾಲ್ಕು ಗುತ್ತು ತಂತ್ರದಾರ ಅಸ್ರಣೇರು ಬರ್ಕೆ ಪನ್ಪುರ ಕೂಡು ಕಟ್ಲು 14 ಕಟ್ಲೆನ ಪೂರ ನಿರ್ಣಯ ಮಲ್ತದು ಅಲ್ಪ ಊರ್ದ ಕಟ್ಲೆ ನಡಪುಣು ಬಂಡ್ರಾಲ್ನ ಅನಾದಿ ಕಾಲದ ಪದ್ಧತಿ ಎಂಜಮಂಡ ದೈವದ ಚಾಕ್ರಿ ದೈವದ ಪೂ ಪೂಜೆ ಕರ್ತದು ದೈವದ ಮೆರೆವೊಂದು ಒಂಜಿ ನುಡಿವಾಕ್ಯನು ಪನ್ಪುನಂಚಿನ ಕಟ್ಟು ಈ ಬಂಡ್ರಾಲ್ನ ವಂಶದ ಇಪ್ಪುಂಡು ಅಂಚಿತ್ತನ ಬೊರ್ತುಗು ನೆಕ್ ಪೂರ್ವದ ಕಾಲ ಎಂಜಮಂಡ ನೆಕ್ ಬಲ್ಲಾಲೆ ಗುತ್ತು ಪನ್ಪುನ ಸಾನ್ನಿಧ್ಯ ಉಂಡು ಬಲ್ಲಾಲೆ ಗುತ್ತುಡು ಅನಾದಿ ಬಲ್ಲಾಲ ವಂಶದ ಇತ್ತೇನೆ ಅಲ್ಪ ಕುಕ್ಕಿನಂದನ ನಡೆ ಉಂಡು ಅಲ್ಪ ಚಾವಡಿ ಪೂರ ಇತ್ತುಂಡು ಆ ಕುಕ್ಕಿನಂದನ ಚಾವಡಿಗೆ ಆ ಬಂಡ್ರಾಲ ಪೂರ್ವದ ಬಲ್ಲಾಲ ವಂಶದಕಲು ದಾನ ಅಲ್ಪ ಜಾಗಡು ಅಲ್ಪ ಬುರ್ದು ಉಲ್ಲೇರು ಆ ಹಿರಿಯಾಕಲ ಗೊತ್ತು ಅಂಚಿತ್ರನ ಬೊರ್ತು ಅಲ್ಪ ಇತ್ತನಂಚಿನ ಶಕ್ತಿ ಮುಲ್ಪ ಬಂಡ್ರಾಲ್ನ ವಂಶಗೂ ಮೆಚ್ಚಿದು ಈ ಜಾಗಡು ಮುಲ್ಪ ಕುಕ್ಕಿನಂದಯ ಪೂರ್ಣ ಸಾನ್ನಿಧ್ಯ ಮೆರೆದು ಅನಾದಿ ಕಾಲದಕ್ಕ ಈ ಜಾಗಡು ನೆಲವನ್ನುಂಡು ಮುಲ್ಪ ಅಧಿಕಾರವೈನಿಂಚಿನ ಕುಕ್ಕಿನಂದಯ ಜುಮ್ರ ಜುಮಾದಿ ಕೊಡಮಂದಯ ರಕ್ತೇಶ್ವರಿ ಸಮಸ್ತ ಹಡು ಬತ್ತನಂಚಿನ ಪಂಜುರುಳಿ ಸತ್ಯದೇವತೆ ಕಲ್ಲು ಟಿಂಚಿತ ಪರಿವಾರ ಪೂರ ದೈವ ಉಂಡು ಮುಲ್ಪ ನಿತ್ಯ ನಂದಾದೀಪ ನಿತ್ಯ ಪೇರರಿ ಅಂಚಿನ ಸಂಕ್ರಾಂತಿ ವರ್ಷ 16 ಸಂಕ್ರಾಂತಿ ಚೌತಿ ಪರ್ವ ಇತ್ಯಾದಿ ಆದ ವರ್ಷೋ ಕಾಲ ಸಮಯ ಸಂದರು ನೇಮ ನೀರಿ ಈ ಜಾಗಡು ನಡತೊಂದುಂಡು ಅಂಚ ಬತ್ತನಂಚಿನ ಭಕ್ತರ್ನ ಎಂಚೆಂಚಿನ ಮನಸ್ತಾರ್ತುಂಡ ಐನ ಪೂರ ಐವೇರು ಸತ್ಯರು ಧರ್ಮದೈವಲು ನಡಪಾದ ಕೊರೊಂದುಲ್ಲ ಪನ್ಪಣ ಎನ್ನ ಭಕ್ತಿದ ಪ್ರಾರ್ಥನೆ ನಾಲ್ಕು ವಾಕ್ಯ ಪನ್ಯನು ಮಾಂತೆರ್ಗಳ ದೈವ ದೇವರನ ನಡೆ ಪನ್ಪಣಂಚಿನ ನಮ್ಮ ದಯಾನಂದ್ ಕತ್ತಲ್ ಸರ್ ಅಂಚನೆ ಟಿ ವಿದ ಮಾಧ್ಯಮದಗಳು ಬದದು ಈ ಕ್ರಿಯೆಯನ್ನು ಮುಲ್ಪ ಮಲ್ತನೆಟ್ಟು ಯಶಸ್ವಿ ಆಡು ಅಭಿವೃದ್ಧಿ ಆವಡು ಸಮಾಜರು ದೈವ ದೇವರನ್ನ ಕಲೆಕಾರಣಿಕ ಮೇರೆದು ಬರಡು ಪನ್ಪಣಂಚಿನ ಪಂಡದು ಈ ಕಾಲಡು ಬತ್ತನಂಚಿನ ಮಹಾಮಾರಿಯ ಅಂಚಿನ ಕೊರೋನಾ ಪನ್ಪಿನ ಈ ಕಾಯಿಲೆಲ್ಲ ಸಮೃದ್ಧಿಯಾದ ಈ ರಾಜ್ಯ ದೇಶದ್ದು ನಿವಾರಣೆ ಆದ ಪಾಡು ಪನ್ಪ ಪಾತ್ರ ಪಂಡದು ಎನ್ನ ಮಾತಿನ ಉತ್ತವೆ ಭಾರಿ ಪೊರ್ಲುಡು ಸವಿಸ್ತಾರವಾದ ಅವಲ ವಿಸ್ತಾರ ಪೋಂಡಂದು ಗಂಟೆಗಟ್ಟಲೆದ ವಿಚಾರ ಅವೇನು ಚುಟ್ಟುಕುಡು ನಂಗೆ ಎತ್ತಾಯಿ ನಂಚಿತ್ತೇನೆ ಗೌರವಾನ್ವಿತ ನಮ್ಮ ಪದ್ಮರಾಜ ಬಂಟ್ರೆಲೆಗೆ ನಮ್ಮ ಸೊಲ್ಮೇಲಿನ ಸಂದೈತ ಮನ್ಪಗ. ವೀಕ್ಷಕ ಬಂಧುಗಳೇ, ನಮ್ಮೊಟ್ಟಿಗೆ ಪೂವರಬೆಟ್ಟು ಗುತ್ತದ ಶಂಕರ ಆಳು ಒಳ್ಳೆಯರು, ಅಂಚನೆ ಗುತ್ತಿನಾರಾಯಣಂಚತನ ರವಿರಾಜ ಆಳ್ವೇರುಳ್ಳೇರು, ಅಂಚನೆ ಜಯರಾಜ ಆಳ್ವೇರುಳ್ಳೇರು, ಧರ್ಮರಾಜ ಆಳ್ವೇರುಳ್ಳೇರು, ಐತೊಟ್ಟಿಗೆ ಈ ಇಲ್ಲದ ಹಿರಿಯರಾಯನಂಚತನ ಗೌರವಾನ್ವಿತ ಜಯರಾಜ್ ಬಂಟ್ರೆಲ್ ಒಳ್ಳೆಯರು, ಅಕಲಪುರ ಪಾತೆರ್ಗ ರವಿರಾಜ್ ಆಳ್ವೆರೆ ಬರ ವಿಶೇಷವಾಯಿನಂಚೆತ್ತಿನ ಸಾನ್ನಿಧ್ಯ. ಈ ಸಾನ್ನಿಧ್ಯದ ಬಗ್ಗೆ ದಾದ ಪಡ್ತಾರೆ. ಎಂಕುಲು ಪೂರವಿಟ್ಟು ಗೊತ್ತುಡು ವಾಸ ಇತ್ತದು ಅಲ್ಪದ ಸೇವಾ ಕಾರ್ಯಗಳು ನಡಬಿಡೋದಿಲ್ಲ. ವಾರ ವಾರ ಅಂಗಾರದ ಪೂ ನೀರು ದೀಪ ಅಂಚನೆ ಆರತಿ ಪೂರ ಭಟ್ರೆ ನಕಲು ಇಂಚಿನ ಮಲ್ವೇರೆ ಅವು ನಮ್ಮನೆ ಗುತ್ತುಡು ನಡಪುಂಡು ಐನು ಮಲ್ತೊಂದುಲ್ಲ ಬಾಯ್ 13 ವರ್ಷದ ಬೊಕ್ಕ ಬೊಕ್ಕ ಗುತ್ತದ ಯಜಮಾನ್ರೆ ನಕಲು ಸಮಯ ಸಮಯಕ್ಕೆ ಬತ್ತದು ಈ ಗ್ರಾಮಡು ನಡಪನ ಕಾರ್ಯಗಳೋಡು ಭಾಗವಹಿಸಾದು ಯಜಮಾನಿಕೆನೆ ಗುತ್ತದ ಪ್ರತಿನಿಧಿತ್ವ ಮಲ್ಪುವೇರಿ. ಬೊಕ್ಕ ಮುಖ್ಯವಾದ ವಿಶೇಷವಾಗಿ ಅನುಭವಿಂಚಿನ ಈ ಈ ಮುಲ್ಪ ಇಪ್ಪುನ ಬಂಡ್ರಿಯಾಲ್ ನಕಲ್ನ ಮುಖ್ಯವಾದ ಪದ್ಮರಾಜ್ ಬಂಡ್ರಿಯಾಲ್ನ ಮೇರ್ನ ಮೇರು ಭೋಜ ಬಂಗೇರ್ನ ಕಾಲುಡ್ಲ ವಿಶೇಷವಾಯಿನ ಸೇವೆಲೆಡ್ದ ಹತ್ರ ಇಂಗ್ಲೆ ಗುತ್ತು ಮುಗ್ಲೆಗ್ ಮಂತ ಭಾರಿ ಮಾನ ಮರ್ಯಾದೆ ಗೌರವ ಪ್ರತಿಯೊಂದಿಲ್ಲ. ಈ ಗ್ರಾಮಡು ಪ್ರೀತಿ ಉನ್ನತಿ ಆಧಾರ ಐಕ್ಯತೆ ಪೂರ ಇತ್ತಂಡೆ, ಶಾಂತಿ ನೆಮ್ಮದಿ ಪೂರ ಇತ್ತಂಡೆ. ಇತ್ತೆಲ್ಲ ಮುಕುಲ್ನ ಸೇವೆ ಹಿಡ್ದ ಹತ್ರ ಒಯ್ಕಲ ಕೊರತೆ ಇಜ್ಜಿಂದ ಪಣ್ಣಲ್ಲಿ ಬೊಕ್ಕ ವಿವಿಧತೆಡಿ ಏಕತೆ ಒಂದು ಮೂಲ ಈ ಗ್ರಾಮಡು ತೋಜಿದ್ದು ಬರ್ಕೊಂಡು ಮುಲ್ಪ ನಡಪುನ ಈ ಧರ್ಮ ಕಾರ್ಯಗಳನ್ನು ತೂದು ಎಂಗ್ಲೆ ಭಾರಿ ಸಂತೋಷ ಆದೀನಿ ಭಾಗವಹಿಸೋ ಒಂದಲ್ಲ. ಅಂಚೆನಿ ಪರಮಾತ್ಮೇಲೆ ಪದ್ಮರಾಜರಿಗೆ ವಿಶೇಷ ಅರ್ನ ಬಂಧುಲೆಗೆ ವಿಶೇಷವಾಯಿನ ಆರೋಗ್ಯ ಐಶ್ವರ್ಯ ಸಂಪತ್ತು ಕೊರೆದು ಪೊರ್ಲುಡಿಂಚಿನ ದೈವದ ಸೇವೆ ಮಲ್ಪನಂಚಿನ ಸೌಭಾಗ್ಯನ ಕೊರಡೆ ಪ್ರಾರ್ಥನೆ. ರವಿರಾಜ ಆಳ್ವೆರು ಬ್ಯಾಂಕ್ ಉದ್ಯೋಗಿ ಆದಿತ್ತೊಂದು ಇತ್ತೆ ಬಾರಿ ವಿಶೇಷವಾದ ದೈವಳ್ನ ಸೇವೆ ಎಡಮೆದ ಏಳು ಭಾಗದ ವ್ಯತ್ಯಾಸ ಇರಬಲ್ಲಿ ಅಂಚಿತ್ತಿನ ಚಾವಡಿಡಿಪುನಂಚಿತ್ತಿನ ಧರ್ಮದೈವಳಿಗೆ ವಿಶೇಷವಾಗಿನ ಸೇವೆಲೇನು ಪೂರ ನಿರಂತರವಾದ ದಂಡಪ್ಪ ಒಂದು ಬರಂದೊಳ್ಳಿರೆ. ಈ ಕ್ಷೇತ್ರದ ಬಗೆಟ್ಲ ಪರಮ ಆದರದ ಭಕ್ತಿಡಿಪುನಂಚಿತ್ತಿನ ಪುಣ್ಯಾತ್ಮರಿಗೆ ನಮ್ಮ ಮಾತೇರ್ನ ತಿರಿದು ಸೊಲ್ಮೇಲೆನೆ ಸಂದಾಗ. ಬಂದುಳೆ ಏತು ಪೊರ್ಲಕಂಟದ ತುಳುನಾಡದ ದೈವದೇವರನ್ನ ನುಡಿಕಟ್ಟುಂಡ ಆ ನುಡಿಕಟ್ಟು ಕಾಲಿ ನುಡಿಟ್ಟು ಕಟದೀದ ಮೂಲೆಡದಿ ನಲ್ಕಾತ್ ಆ ನುಡಿಕಟ್ಟು ಓಲು ಸಂಪನ್ನಾಪುಂಡು ಅವು ಈ ಕ್ಷೇತ್ರಡು ಸಂಪನ್ನಾತಂಡು ಸಂಪುಲ್ಲ ಜಾಗೆ ಒಯ್ಪುಲ್ಲ ಸೀಮೆ ನೀರುಗಲ ನಿರೆಲುಗಲ ಇನೈತ್ತಿನಂಚಿತ್ತನ ಪುಣ್ಯ ನೆಲಟ್ಟು ಎಂಕುಲು ಬಲತಕಾರ ಉಂಗುಟ ಊರುವ ಎಂಕಲ್ನ ಕಾರ್ಣಿಕನ ಮೆರೆಪಾವ ಪಣ್ಪನ ನುಡಿಕಟ್ಟನ ತುಪ್ಪ ಆ ಲೊಟ್ಟುದ ಈ ನೆಲ ಒಂಜಿ ರಡ್ಡು ನಮನಿಡ ಅರ್ಥ ಮಲ್ತೋನಲೆ ಪೇರದ ಲೆಕ್ಕಂತಿನ ಮನಸ್ಸದ ಬಂಟ್ರಲ್ ನಕಲು ನೆಲವೂರಿನಂಚಿತ್ತಿನ ಪೇರದ ಬೊಟ್ಟು ಆಲದ ಬೊಟ್ಟು ಅಂಚಿತ್ತಿನ ಪುಣ್ಯ ನೆಲ ನಮ್ಮ I ತೊಟ್ಟಿಗೆ ಆಳೊಟ್ಟು ಬಂಡ ಒಂಜಿ 10 ಜನ ಆಳುಳು ಒಟ್ಟಾದ ದೈವಳಿನ ಆರಾಧನೆ ಮಲ್ಪನ ಬಂಡ ಬತ್ತು ಭಕ್ತಿರು ಒಟ್ಟಾದ ಆರಾಧನೆ ಮಲ್ಪನ ಸಾನ್ನಿಧ್ಯ ಅಂದ್ರೆ ನಮ್ಮ ಎಣ್ಣುನಲೆ ಎಡತ್ತ ಮರ್ಗಿಲ್ಗ ತೂನಗ ಮಾಮಲ್ಲ ವೃಷಭೇಶ್ವರ ದೇವೆರ್ನ ಒಂಜಿ ಬೆಟ್ಟ ಅವಿತ್ತೆ ಪಡುಕೋಣಾಜೆ ಪಣಪುನಂಚಿತ್ತಿನ ಪುಗರ್ತೆಡು ಕೊಡಂಜದ ಕಲ್ಲು ಪಣಪುನಂಚಿತ್ತಿನ ಪುಗರ್ತೆಡು ನೆಗತ್ತು ಬರ್ಪುಂಡು ಪ್ರಕೃತಿದ ರಮಣೀಯವಾಯಿನಂಚಿತ್ತಿನ ಸಾನ್ನಿಧ್ಯದ ನಿಲೆಟ್ಟು ಬಂಟ್ರಿಯಲ್ ನಕುಲು ಆರಾಧನೆ ಮಲ್ತೊಂದು ಬತ್ತನಂಚಿತ್ತನ ಈ ಕಲಟ್ಟು ವಿಶೇಷವಾದ ಪಂಚ ಸತ್ಯುಳು ಕೊಡಮಂದಾಯೆ ಕುಕ್ಕಿನಂದಾಯೆ ಐತೊಟ್ಟಿಗೆ ನಂಗೆ ಜುಮ್ರ ಜುಮಾದಿ ಲಕ್ಕೇಸಿರಿ ಚಾವಡಿಡು ವಿಶೇಷವಾದ ಅರಸುಪಟ್ಟದ ಪಂಜುರ್ಲಿ ಐತೊಟ್ಟಿಗೆ ಕಲ್ಲುರ್ಟಿ ಸಾನ್ನಿಧ್ಯದ ಉಳೈ ಕುಕ್ಕಿನಂದಾಯನ ಪುಣ್ಯ ಧರ್ಮ ಚಾವಡಿ ಇಂಚಿತ್ತಿನ ಪುಣ್ಯ ನೆಲಟ್ಟು ಜಿನೇಶ್ವರನ ಅನುಗ್ರಹಟ್ಟು ಆರಾಧನೆ ಮಲ್ತೊಂದು ಬತ್ತನಂಚಿತ್ತಿನ ಮಾತ ಧರ್ಮ ದೈವಳ್ನ ಪೊಲಬುಲೆನ ಇನ್ನಿತ ದೈವ ನಡೆ ಕಾರ್ಯಕ್ರಮ ತುಯ್ಯ ಏರುಪುರ ಈ ಮಾಧ್ಯಮದ ಮುಖೇನ ನಮ್ಮ ಟಿವಿದ ಮುಖೇನ ಈ ಧರ್ಮ ದೈವಳ್ನ ಕಾರ್ಣಿಕದ ಪೊಲಬುಲೆನ ಪೂರ ತೆರಿಯೊಂಡರ ನಿಕ್ಲೆಗ ಮಾತೆರೆಗಳ ಆಲೊಟ್ಟುದ ಬಂಟ್ರಿಯಲ ಸಂಸಾರ ಆರಾಧನೆ ಮಲ್ತೊಂದು ಬತ್ತನಂಚಿತ್ತಿನ ಧರ್ಮ ದೈವಳ್ನ ಅನುಗ್ರಹ ಇಪ್ಪಡು ಜಿನೇಶ್ವರನ ದಯಪ್ಪಡು ನಿಕ್ಲೆಗ ಮಾತೆರೆಗಳ ಇನಿತ ಈ ಪೊರ್ಲಕಂಠದ ಲೇಸಿಡು ಎಡ್ಡೆಪ್ಪುನ ಬಯಕೊಂದು ಇನಿತ ದೈವ ನಡೆ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದೆಯೊಂದುಳ್ಳ ಮಾತೆರೆಗಳ ಸೊಲ್ಮೇರು.